ಕೀಲ ಗುಂಜನ ಮನದ ಬಾದಲ ವೀರ ನಿಡಲ ಬಲದ ಬಂದು ಕಾಲ ಬಂದಿರ ಮನದ ಒಂದು ಕಲ್ವೇರು ಕಲ್ವೇರು. ಏರಿಯಾ ಕಲ್ವೇರು. ನಮ್ಮನ್ನು ಪಿದ ಹಿಡಿದು ಪನ್ಪಿನಿ. ಪ್ರಪಂಚ ಇತ್ತನಕುಲು ಮಾತೆರ್ಲ ಕಲ್ವೇರು. ಒಂಜೊಂಜಿ ನಮೂನೆದ ಕಲ್ವೇರು. ಅಂಡ ನಮ ಮಾತ್ರ ಜಾತಿ ಕಲ್ವೇರು. ಅಂದ ಅಂದ. ಆ. ಈ ಜಾತಿ ಕಲ್ವೇರು ಬೇತೆ, ಕಲ್ವೇರು ಜಾತಿ ಬೇತೆನ? ಅಂದ್. ಅಂಚ ಉಂಡೆಂಚಿನ ಜಾತಿ ಕಲ್ವೇರನ್ನು ಪಂಡ ಅಕುಲು ಖಾಲಿ ಎಲ್ಲೆಲ್ಲ ಸೊತ್ತುಲೆನ ಕಂಡನ್ಲ ಅಕ್ಲೆನ ಪ್ರಪಂಚ ಪನ್ಪುನ ಕಲ್ವೇರು ಅಂದ್. ಅಂದ. ಅಂಡ ಕಳುವ ಜಾತಿ ಓವು? ಓ. ಅವ ಅಕಲು ಕಲ್ವೇರಿಂದ ಏರಿಯಾಗ್ಲ ಗೊತ್ತಾಪುಜಿ. ಅಕಲ್ನ ವರ್ಷಗ್ ವರ್ಷಗ್ಲತ್ತ 5 ವರ್ಷಗ್ ಒರ್ರನೆ ಗೊತ್ತಾಪಣ. ಹಾ, ಹಾ, ಎನ್ನ ಆಸ್ತಿ ಈತ್, ಎನ್ನ ಆಸ್ತಿ ಈತ್, ಸಾವಿರತ್ತ ಎನ್ಮನೂದು, ಎನ್ನ ಒರ್ಮನೂದು, ಎನ್ನ ಮುನ್ನೂದು ಇಂದು ಘೋಷಣೆ ಮಲ್ಪಿರತ್ತ ಅಪಗ ಮಾತ್ರ ಗೊತ್ತಾಪಣ ಅವು ಕಲ್ವ ಜಾತಿ. ಬಿಡು. ಅಂಚ ಅಂದ್ ನಂಕೊಂಜಿ ಅಪವಾದ ಬತ್ತನ್ಲ. ಕೆಲವರು ಪನ್ಪೆರು ತಿಗಲ ಏಳು ಕೋಲುಂಡು, ಬೆಂದು ತಿನ್ನಿಯರ ಸಣ್ಣ ಸನ್ಯ ಮುಗಲೆ ಸುಲಭ ಅವಡು. ಅವಡು. ಯಾನ್ ನಿಂಡೆ ಕೇಣುವೆ. ಎಂತ? ಈ ಕಳ್ಳತನ ಪನ್ಪಿನವು ಸುಲಭದ ಸಾಧ್ಯ? ಸುಲಭದ ಸಾಧ್ಯ ಅತ್ತು. ಅವ ಇಟ್ಟು ಬಂಗಂಚ. ಯಾನ್ ಇನಿಕೋಡೆ ಕಲ್ವತನ ಕಂಡದ ಕಂಡ್ರ ಶುರು ಮಲ್ತನತ್ತು. ಮಗ. ಯಾನ್ ಅಪ್ಪೆನ ಬಂಜಿಡೆ ಕಂಡ್ರ ಶುರು ಮಲ್ದೆ. ಓ ಮಗ ಇಯೇ. ಮಗ. ಅವೆಂಚ? ಅಪ್ಪೆನ ಬಂಜಿಗೆ ಅಪ್ಪೆಗ್ ಬಡವುಗು ಬೋಡಾಯಿನ ಚಿತ್ರ ನುಪ್ಪು ಪುರದ ತಿಂದೆರ್ನಾಂಡ ಏನನ್ನ ಯಾನ್ ಅಪ್ಪೆನ ಬಂಜಿದೊಲೆ ಇತ್ತೆ ದುಂಬು ಹಾ, ಹಾ. ಪಿದಾಯಿ ಬರ್ಪುನ ದುಂಬು. ಬರ್ಪುಣೆ ತುಂಬ. ಅಪ್ಪೆನ ಬಂಜಿದೊಲೆ ಇತ್ತೆ. ಅಪ್ಪಗ ಅಪ್ಪೆ ಉಣೊಂದಿತ್ತೇರಿ. ಉಂಡಿನ ನುಪ್ಪು ಜೀರ್ಣ ಕೋಸಗ್ ಆ ಉಂದೆಕ್ ಪೂರ ಪೋಪನ ಹಿಡ್ದು ದುಂಬು ಐಟ ಅರ್ಧದ ಅಂತಿನಂತೆ. ಯಾನ್ ಅಲ್ಪರ್ದೆ ಕಂಡ್ರ ಶುರು ಮಲ್ತನೆ. ಈ ಅಲ್ಪರ್ದೆ ಅರ್ಧ ಅರ್ಧ ತಿನ್ನಿಯರ ಶುರು ಮಲ್ತ. ಅಲ್ಪರ್ದೆ ಕಂಡ್ರ ಶುರು ಮಲ್ತನ. ಆ ಕಂಡುನ ಬುದ್ಧಿನಿ ಪಿದಾಯಿ ಬತ್ತಿ ಮೊಕ್ಕಲ ಬುಡ್ಜ ಇನ್ ಗಟ್ಟಿ ಭಾತೊಂಡೆ. ಎಡ್ಡೇಸೆ. ಅಪಗ ತುಲ ಕಂಡು ನಾವು ಏತು ಬಂಗ ತುಲ. ಬಕ. ರಾತ್ರಿ ನಿದ್ರೆ ಗಜರು. ಅವಳು ಮುಳು ತಪ್ಪಾದ ಬೋಡು. ಪೋಡು. ಐಕ್ ದುಂಬು ಕಂಡುಣಿದ ಬಗ್ಗೆ ಒಂಜಿ ನಕಾಸೆ ತಯಾರು ಮಲ್ಪೊಡು. ತಯಾರು ಮಲ್ಪೊಡು. ಓಲೆ ಪೋವಲಿ, ಎಂಚ ಪೋವಲಿ, ಎಂಚ ಕಂಡೋಲಿ. ಈ ಈ ನಮೂನೆ ಪೂರ ತಯಾರು ಮಲ್ತನಕ್ಕೆ ನಿಕ್ ಸನ್ಮಾನ ಮಲ್ದಾರ ಅಂದಾತ ಕಂಡಿನಿಕ್. ಯಾರು ಬನ್ನಿ? ಬೊಕ ನಿನ್ ಸನ್ಮಾನದ ಸಾಲು ಮಾರೆ. ನಂಜಿ ಬಾರಿ ಮಲ್ಲ ಸಾಹಿತ್ಯನ ಇಲ್ಲಡೆ ಬೋಯ್ನಿ. ಈ ಸಾಹಿತ್ಯಲು ಮತ್ತ ಕವಿಕ್ಕಲ್ ನಕಲು, ಕಲಾವಿದರ ನಕಲು ಮತ್ತ ಕಂಡವಟ್ಟೆ ಸಂಪಾದನೆ ಅಲ್ಪೊಡು ನಮ್ಮ ಹಿಡಿತು. ಯಾನು ಸಾಹಿತ್ಯನ ಇಲ್ಲಡೆ ಪೊಗ್ಗುದೆ ಮಾರಾಯ. ಎಂಕ್ ಸಾರ್ನ ಕಾಸು ಬಂಗಾರ ಉಲ ತಿಕ್ಕುದಿಜಿ. ಇಡೀ ಕೋಡೆಡಿ ಸನ್ಮಾನದಲ ಪೇಟಲ ಈತಿದ ಮಲ್ಲ ಅಂದು ಸನ್ಮಾನ ಪತ್ರಲ. ಯಾನ್ ನಿಕ್ಕೊಂಜಿ ವಿಷಯ ಪನಡ. ಸಾಹಿತ್ಯ ನಕಲು, ಕಲಾವಿದರ ನಕಲು, ಮೊಕಲೆಗೆ ಪೂರ ಲಕ್ಷ್ಮೀ ದೇವಿ ಒಲಿ ಪೂಜಾಲು. ಅಂದ. ಅಕಲೆಗೆ ಪೂರ ಸರಸ್ವತಿ ದೇವಿ. ಹಾ ಹಾ. ಸರಸ್ವತಿ ದೇವಿ ಒಲ್ಪೈ ಪೋಲ ಅಲ್ಪ ಲಕ್ಷ್ಮೀ ದೇವಿ ಪೂಜಾಲು. ಅವನ್. ಲಕ್ಷ್ಮೀ ದೇವಿ ಒಲ್ಪೈ ಪೂಜಾಲ ಸರಸ್ವತಿ ದೇವಿ ಒಟ್ಟಿಗೆ ಪೂಜಾಲು. ಹೌದೇ? ಅಕ್ಲಕ್ಲೆಗೆ ಒಂಜಿ ಮಚ್ಚಿ ಮಚ್ಚಿ ಪೊನ್ಯವ್ನ ಅಕ್ಲೆ ಕೆಲವು ವಿದ್ಯೆ ಇಲ್ಲ. ಅಂಚೆನ ಅಕ್ಲಕ್ಲೆ ಮಚ್ಚಿ ಮಚ್ಚಿ ಸರಿ ಆಪುಜಿ. ಮಾಮಿಯಾರ್ ಮಾಲೆ. ಮಾಮಿಯಾರ್ ಮಾಲು. ಅಂಚಾಂಡ ಎಂಕ್ ಆರ್ನ ಸಾಹಿತ್ಯದ ಬಗ್ಗೆ, ಆರ್ನ ಒಂಜಿ ಆರೇಗಿಪ್ಪನ ಗೌರವದ ಬಗ್ಗೆ, ಆರ್ನ ಒಂಜಿ ಪುದರ್ದ ಬಗ್ಗೆ ಎಂಕ್ ಭಾರಿ ಅಭಿಮಾನ ಇತ್ತು. ಛೆ, ಯಾನ್ ಬೆರ್ನಿಲ್ಲಡೆ ಕಂಡ್ಯರ ಬತ್ತೆತ್ತ ಆಂದ್ ಪಂಡದು ಬೇಜಾರ್ಡ್ ನಾನು ಸಂಪತ್ತು ದಾಲ ಬುಡ್ಚಿ ಆರ್ನ ನೆಂಪುಗಾರ್ನ ಒಂಜಿ ಸನ್ಮಾನದ ಸಾಲಿ ಪಂದು ಕಂಡೊಂದ ಐದು. ಅಂದ ಮಾರೆ. ಇತ್ತ ಓಡೆ ಕಂಡ್ಯರ ನಕಲ ಮಾಡೋಣೆ. ನಿನ್ನ ಪಾಡೋಣ ಅಂದು ಈ ಒಲಲ್ಲ ಕಣ್ಣಿನಲ್ಪ ತಿಕ್ಕದ ಬುರಿ ಅನ್ನ ಮಾತ್ರ ಏಸಿಗೆ ಆಪುಂಡು. ಹೌದೇನೆ? ಸಾಹಿತ್ಯ ಕಂಡದೇರು. ಅಂದಿತ್ತೆ. ಎಲ್ಲ ಕೊನಪ್ಪುನಕುಲಾರೇನು ಕೊನ ಇರ್ನ ಮಾರೆ. ಇಜ್ಜಪ್ಪ, ಇತ್ತ ಆರ್ನ ಪುದಾರುಂಡ? ಪುದರಿಜ್ಜಿ. ಸಾಲಂದಿತ್ತ ಓಲೆ ಅಂಗಡ್ಡು ಬೊಗ್ಗುದಲ ಕಂಡೋಲಿಯ. ಅಂಚ. ಅಂಚ. ನಿಜವಾದ ನಮ ಕಲ್ವೇರ, ನಮ ಕಲ್ವೇರ. ಅತ್ತಪ್ಪ. ನಿಜವಾಯಿನ ಕಲ್ವೇರಿ ಏರಿ? ಏರ್? ಕಲ್ವತನದ ಬಗ್ಗೆ ಏರೆಗ್ ಬೋಧನೆ ಮಲ್ಪೇರ ದಿಂಜ ಆಯ್ ಮಲ್ಲ ಕಲ್ವಿ. ಮಲ್ಲ ಕಲ್ವೆ ಅಂತ. ಆತ. ದಾಯ ಪನಿಗೆ ನರಮ್ಮನಿಯಾಗ ಬೆಂದ್ರೆ ತೀರು ಜಿನ್ನಂಡ ಸುಲಾಬಡ ತಿಕ್ಕುನ ಮಲ್ಪುನ ಮಲ್ಪರ ಆಪುನ ರಡ್ಡು ಬೇಲೆ ಓವು ಗೊತ್ತುಂಡ? ಓವು? ಒಂಜಿ ವಿಮರ್ಶೆ, ಒಂಜಿ ಕೊರತೆ. ನಿನ್ನ ಕೊರತೆ ಪನ್ಪುಣಲ, ನಿನ್ನ ವಿಮರ್ಶೆ ಮಲ್ಪುಣಲ ಏರ್ ಮಲ್ಪೇಣ ಆಯ ಮಹಾಮಲ್ಲ ಕಲ್ವೆ ಇಂದ ಲೆಕ್ಕ. ಆತ. ಆಗ ಬೆನಿಯರ ಸನ್ನೆ ಆಗ ಕುಲೊಂದು ಅವೇ ಬೇಲೆ. ನೆಟ್ಟಿಜ್ಜ ನೆಟ್ಟಿಜ್ಜ. ಅತ್ತೆ ಈ ಅತ್ತ ಪಣವಂತನವ. ಓ ಮರ್ಲಗ್ ಅನ್ಬೆ ನಾನು. ಅತ್ತ. ಅತ್ತ ವಿಷಯ ಅಂದು ಈ ಮಲ್ಲೆ ಎಂಚಿನ ಅವಡೆ. ಆಪುನ ನಮ್ಮ ಒಟ್ಟಿಗೆ ಆತಿ. ಎಂಚಿನ ಆಪುಲ. ಆತಿ. ಅಂತ. ಪೋಡಿಗೆ ನಿನ್ನ ನಂಬುದೆ. ಬರ್ಲೆ ಕೂಡ ಇಟ್ಲೆ ತಿಕ್ಕದಡ್ಲೆ ಅವತ್ತು. ಇತ ನಮ್ಮ ದಿನಕ್ಕೊಂಜಿ ದಿಕ್ಕು ಕಂಡರ ಒಪ್ಪ. ಕಂಡ್ರಪ್ಪ. ಪೋನಗ ಇತ ಐಕ್ ವಾ ಸಾಧ್ಯ ಪೋಳಿ ಏತು ಬೊರ್ತು ಪೋಳಿ ಐತ ಬಗ್ಗೆ ಒಂಜಿ ಅಧ್ಯಯನ ಮಲ್ತೊಂದು ಈ ಬತ್ತದ ಹೆಂಗ ಮನ್ಪ. ಅನ್ನಂದು. ಯಾನ್ ಐಕ್ ಒಂಜಿ ನಕಾಶ ತಯಾರು ಮಲ್ಪ. ಅಂದು. ತಯಾರು ಮಲ್ತದ ನಮ್ಮ ಇಂಚ ಬೊಗ್ಗುಗ ಇಂಚ ಒಂಜಿ ಚರ್ಚೆ ಮಲ್ತದ ಐದು ಬುಕ್ಕ ನಮ್ಮ ಬೊಗ್ಗುವ ಅಂಚಾತಾರ ಇನಿ ಮುಟ್ಟಲ ದೆಟ್ಟು ನಮ್ಮ ಯಶಸ್ಸಾತ. ನಿಜವಾತು ನಮ್ಮಲ್ಲಿ ಒಂದೊಂಜಿ ಬುದ್ಧಿವಂತ ಕಲ್ವೇರ ನಕಲ್ ತಿಕ್ಕುವೇರ. ಪ್ರಪಂಚ ಡಿಪಾಯರು. ಅತ್ತ. ಐಟ್ಲ ಎನ್ನ ಲೆಕ್ಕಂತರ ಕಲ್ವೇರಂತೂ ತಿಕ್ಕರ್ನೆ ತಿಕ್ಕಾಯರು. ನಿಗಾಂಟು. ಈ ಮೋನೆ ತುಲಾಗೆ ಯಾನ್ ಈತ ಕಪ್ಪುಲ್ಲೇನ? ಅಂದಿಜ್ಜ. ಅತ್ತೆ ಮಜ್ಜಿ ಪೂಜೆ ಒಂದನ. ಅಂದೆ. ದಾಯ ಬನಿಗೆ. ಈ ದೆನ್ ದೆಕ್ಕಡ ಗೊತ್ತಾಪುಜ ಏತು ಬೊಲ್ಲೇನಲ್ಲ. ಇಂದು ಮಜ್ಜಿ ಪೂಜೆ ಒಂದೊಂದು ದಯ. ದಾಯೆ? ದಯ ಗೊತ್ತಿದ್ದೆ ಯಾಮನ್ ಪಾಯ್. ಯಾನ್ ಒಂಜಿ ವೇಳೆ ಕಂಡದು. ತಿಕ್ಕದ ಬೂರುಂಡ ಎಲ್ಲ ವಿಚಾರಣೆ ಅದು. ಏರೆಗಲ್ಲ ಗೊತ್ತಾಯ್ಬೊಕ್ಕ ಅಕಲು ಮಜ್ಜಿ ಪೂಜಿನ ಹಿಡ್ದು ನಮ್ಮನೆ ಸುರುಕೆ ಪೂಜೆ ಉಂಡ ರಗಲೆಂಡ. ಯವ್ವಾ. ಕಂಡ್ರೆ ಫೋನಗಲ ಎರೆಗಲ ಗೊತ್ತಾಪುಜಿ ಬೊಕ್ಕ ಗೊತ್ತಾನ ನನ್ನಲ್ಲಿ ತೊಂದರೆ ಎಲ್ಲೆಂತ ಮಜ್ಜಿ ಪೂಜಾರುಂಡ. ಎಡ್ಡೆ ಮಂಡಬೆ. ಐಕ್ ಕಲ್ವಗಂದೆ ಬಣ್ಣ ಮಂಡನೆ. ಯಾನ್ ಅವೇ ಬಣ್ಣತ್ತ ಎನ್ನ ಅಮ್ಮೆ ಮಹಾಮಲ್ಲ ಕಲ್ವಿ. ಅವು ನಿನ್ನಂದು ನಾ ಗೊತ್ತಾಪುಜ. ಆತ ಈ ಮಾತ್ರ ಅನಿವಾರ್ಯೋಗು ಕಂಡ್ರೆ ಬತ್ತನ. ಯಾನ್ ಎನ್ನ ಅಮ್ಮೆರ್ ಎಡ್ಡೆಂದನಾರು ಬೋಟ್ನಾಥ್ ಸಂಪಾದನೆ ಅಲ್ತೀರು. ಎಂಕೊಂಜಿ ಚೂರು ಅವಕಾಶ ಕೊರ್ಲೆ ಎನ್ನ ಕೊರ್ಜೇರು. ಕೊರ್ಜೇರು. ನಿನಾರ್ದಾವ ಅಂದಂದು. ಈ ಈ ಒಯ್ಕಲಾವ ಅಂದಂದು. ಆ ಪುಣೆ ಜನ ದೆಕ್ಕು ಬತ್ತೀನಿ. ಅಂದ. ನೆಟ್ಟೆ ಅನಿತ ಬಾರಿ ವಿಷಯ. ನೆಟ್ ಬಿರ್ಸ ಆಯ್ನ. ಈ ಅಂಚಿನ ಅನ್ಪ ಯಾನ್ ಪೊಗ್ಗುನು ಎಂಕ್ ಈ ತಿಲ್ಲೆ ಮಾಟ ದಿಕ್ಕಡು ಅಂದಪ್ಪ ಈ ಈ ಎಕ್ಕಲೆದ ಲೆಕ್ಕ. ಆತ. ಮೀಸ ಬಗ್ಗರ ಜಾಗ ದಿಕ್ಕಂಡವು. ನಾಡು ಈತ ನಮ್ಮ ಒಂಜಿ ದೇವಸ್ಥಾನದ ಅಂದ್ ಮಾಡ್ದತ್ತ. ಮೂಲು ಮಾಲಿಂಗೇಶ್ವರ ದೇವಸ್ಥಾನ ಉಂಟು. ಹೌದೌದು. ಅವಳು ಭಾರಿ ಬಂಗಾರ ಉಂಡು ಮಾರ್ರೆ. ಹಾ? ದೇವಸ್ಥಾನದಲ್ಲ ಭಯಂಕರ ಬಂಗಾರ ಉಂಟು. ಆತ. ಬಂಗಾರ ಉಂಡು ಅಂದು. ಹಾ. ಕತ್ತಲೆದ ಪೂಜಾ ಪುನತ. ಹಾ. ಪೂಜೆ ಆಯ್ಬೊಕ್ಕ ಭಟ್ರು ಇಲ್ಲಡೆ ಹೋಪೇರು. ಹಾ. ಇಲ್ಲಡೆ ಪೋಯಿ ಬೊಕ್ಕ ಹಾ. ಉಲಾಯಿ ಬಂಗಾರ ಇಪ್ಪುಡು. ಹಾ. ಬಂಗಾರನ ನಮ್ಮ ಲಕ್ಕ ಉಡು. ಅಲ್ಲ ಕವಳು. ಲಕ್ಕ ಉಡು ನಾಂಡ. ಹಾ. ಇತ್ತ ಅಲ್ಪ ನಮಕ್ ಇಪ್ಪುನ ಸಾದಿ ಒಂಜೆ. ಹಾ. ಭಟ್ರು ಪೂಜೆ ಮಲ್ತದ ಪಿದಾಯಿ ಬಾರ್ಪುನ ಹಿಡ್ದು ದುಂಬು. ಹಾ. ಏರಾಳ್ನ ನಮ್ಮ ರಡ್ಡು ಜನಟ್ಟು ಒರಿ ಆಯ್ತ ಉಲಾಯಿ ಇಪ್ಪುಡು. ಅವು ಅಲ್ಪಳಿ. ಮಲ್ಪೊಲಿ ಅಲ್ಲ. ದಾದ ಅಲ್ಪದೆ. ಅವು ಎಂಚ ಕಂಡು ನನ್ನ ಪಂಡದು. ಹಾ. ನಿಕ್ ಸರಿಯಾದ ನಕ್ಸೆಡ್ ಬರೆದು ಕೊರ್ಪೆ. ಹಾ. ಈ ಅಂಚೆನೆ ಒಂಜಿ ಐಟ್ ಎಂಚ ಪೊಗ್ಗುಣ. ಹಾ. ಎಂಚ ತಪ ಒಂದು ಬರ್ಪುಣ. ಹಾ. ಪೂರ ಪನ್ಪೆ. ಅಕ್ಕ ಇಲ್ಲ ನಂಗೆ ಇದೆಲ್ಲ ಕಂಡಿದ್ದೀ ಕಡೆ.